ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 19/9/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಇತ್ತೆ ನಾಟಕ ಪೂರ್ಣಾಪುಂಡು. ಇಲ್ಲಗ ಪೋಡು ಐನೆರ್ದವರ ಈ ಶರೀರ ರೂಪಿ ವಸ್ತ್ರನು ಮರಪೋಡು. ನಿಕ್ಲೇನ್ ಅಶರೀರಿ ಆತ್ಮ ಪಂದು ತೆರಿಲೆ. ಪ್ರಶ್ನೆ: ವಾ ಅದ್ಭುತವಾಯಿನ ಗೊಬ್ಬು ಸಂಗಮ ಯುಗೊಟೆ ನಡಪುಂಡು, ಬೇತೆ ಯುಗೊಟು ನಡಪುಜಿ? ಉತ್ತರ: ವಿಚ್ಛೇದನ ಕೊರ್ಪುನಂಚಿನ ಗೊಬ್ಬು. ರಾಮ ರಾವಣೆರ್ದು ವಿಚ್ಛೇದನ ಕೊರ್ಪವೆರು. ರಾವಣೆ ಐದು ಬೊಕ್ಕ ರಾಮರ್ದು ವಿಚ್ಛೇದನ ಕೊರ್ಪದು ಬುಡ್ಪೆ. ಇಂದು ಮಸ್ತ್ ಅದ್ಭುತವಾಯಿನ ಗೊಬ್ಬು ಆದುಂಡು. ಬಾಬನ ಮರಪುನೆರ್ದವರ ಮಾಯದ ಗುಂಡು ತಾಗುಂಡು. ಆಯ್ನೆರ್ದವರ ಬಾಬಾ ಶಿಕ್ಷಣ ಕೊರ್ಪೆರು. ಜೋಕ್ಲೆ ನಿಕ್ಲ ಸ್ವಧರ್ಮಡು ಸ್ಥಿತಾಲೆ. ದೇಹ ಸಹಿತ ದೇಹದ ಮಾತಾ ಧರ್ಮನು ಮರತೊಂದು ಪೋಲೆ. ನೆನಪು ಮಲ್ಪುನ ತೀವ್ರ ಪುರುಷಾರ್ಥ ಮಲ್ಪುಲೆ. ದೇಹಿ ಅಭಿಮಾನಿಯಾಲೆ. ಗೀತೆ: ಏರು ಪ್ರಿಯತಮನ ಜೊತೆ ಉಲ್ಲೆರೋ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಈ ಶಬ್ದನು ಕೇಂಡರು. ಪ್ರತಿಯೊಂಜಿ ಪಾತೆರಡು ನಂಬರ್ ವಾರು ಪಂದು ಪನೊಡಾಪುಂಡು. ದಯಪಂಡ ಇದು ಕಾಲೇಜ್ ಆದುಂಡು ಅತ್ತುಂಡ ವಿಶ್ವವಿದ್ಯಾಲಯ ಪಂದಾಂಡಲ ಪನ್ಲೆ. ಜೊತೆ ಜೊತೆಟ್ ಸತ್ಯ ಸಂಗಲ ಉಂಡು. ಸತ್ಯ ಪಂದು ಒರಿಯಗ್ ಪನೊಡಾಪುಂಡು. ಆರು ಒಂಜಿ ಸರಿ ಮಾತ್ರ ಬರ್ಪೆರು. ಇತ್ತೆ ಈ ಸಮಯಡು ನಿಕುಲು ಸತ್ಯ ಸಂಗೊಡು ಉಲ್ಲರು ಪಂದು ಸತ್ಯನು ಪನ್ಪರು. ನಿಕುಲು ಬ್ರಾಹ್ಮಣರೇ ಆ ಸತ್ಯನು ತೆರಿಪೋಣಂಚಿನ ಜ್ಞಾನಸಾಗರ ಎದುರುಡು ಉಲ್ಲರು. ಏರು ಪ್ರಿಯತಮನ ಜೊತೆ ಉಪ್ಪಿರೋ ಅಕಲೆಗ್ ಜ್ಞಾನದ ಬರ್ಸ ಪಂದು ಗಾಯನಲ ಸಹ ಉಂಡು. ಪ್ರಿಯ ಪಂದು ಬಾಬಗೆ ಪನೊಡಾಪುಂಡು. ನಿಕುಲು ಜೋಕುಲ್ನ ಎದುರುಡು ಪ್ರಿಯತಮನ ಜ್ಞಾನದ ಬರ್ಸ ಉಂಡು. ಜ್ಞಾನಸಾಗರ ಪತಿತ ಪಾವನ ಇತ್ತೆ ಎಂಕಲ್ನ ಎದುರುಡು ಉಲ್ಲೆರು ಪಂದು ನಿಕುಲು ಜೋಕುಲೆ ಗೊತ್ತುಂಡು. ಎಂಕುಲು ಪತಿತೆರೆರ್ದು ಪಾವನ ಮುಲ್ಲುರ್ದು ಪೂ ಆವೊಂದುಲ್ಲ. ಪೂ ಆನಗ ಶರೀರ ಉಪ್ಪುಜಿ. ಮೊಗ್ಗು ಸಹ ನಿಧಾನಕ್ಕೂ ಅರಳುಂಡು. ತಕ್ಷಣ ಅರಳುಜ್ಜಿ. ಅರಳೊಂದು ಅರಳೊಂದು ಸಂಪೂರ್ಣ ಪೂವಾದ ಬುಡ್ಪುಂಡು. ಇತ್ತೆ ಏರ್ಲ ಸಂಪೂರ್ಣ ಪೂವಾದ ಇಜ್ಜೆರು. ಅವು ಅಂತೂ ಕರ್ಮಾತೀತ ಅವಸ್ಥೆ ಆದ ಬುಡ್ಪುಂಡು. ಇಂಚ ದೇಹಿ ಅಭಿಮಾನಿ ಅಂತೂ ಅಂತ್ಯೊಡೆ ಆಪುಂಡು. ಇತ್ತೆ ನಿಖಿಲ ಮಾತೆರ್ನ ಪುರುಷಾರ್ಥ ನಡತೊಂದುಂಡು. ಬಾಬಾ ಪಾರಲೌಕಿಕ ಪಿತ ಆದುಲ್ಲೆರು. ರಡ್ಡು ಜನ ಸಂಗಮೇಗತ ಅಲೌಕಿಕ ಮಾತಾ ಪಿತ ಆದುಲ್ಲೆರು. ಕೆಲವು ಮುಳ್ಳುಲ ಸಹ ಉಲ್ಲೆರು, ಕೆಲವು ಮೊಗ್ಗುಳ್ಳ ಸಹ ಉಲ್ಲೆರು. ಮೊಗ್ಗು ಅರಳ್ರೆ ಸಮಯ ಬೋಡಾಪುಂಡು. ನಿಕುಲು ಮಾತೆರ್ಲ ನಂಬರ್ ವಾರು ಮೊಗ್ಗುಳಾದುಲ್ಲರು. ಪೂವಾದುಪ್ಪುನಕುಲು ಕೆಲವೆರು ಎಡ್ಡೆ ಅರಳ್ದುಲ್ಲೆರು. ಕೆಲವು ಅರ್ಧ ಅರಳ್ದುಂಡು. ಒಂಜಿ ದಿನ ಸಂಪೂರ್ಣವಾದ ಅರಳುಂಡು. ತೋಟ ಆದುಲ್ಲತ್ತೆ. ಎಂಕುಲು ಮುಳ್ಳುರ್ದು ಮೊಗ್ಗು ಆವೊಂದುಲ್ಲ ಪಂದು ಗೊತ್ತುಂಡು. ಐದು ಬೊಕ್ಕ ಪೂ ಆವೊಂದುಲ್ಲ. ಪುರುಷಾರ್ಥ ಮಲ್ತೊಂದುಲ್ಲ. ಕೆಲವರು ಮೊಗ್ಗು ಆದುಪ್ಪುನಗನೆ ಸಮಾಪ್ತಿಯಾದ ಬುಡ್ಪೆರು. ಕೆಲವರು ಒಂತೆ ಅರಳಿ ಬೊಕ್ಕ ಸಮಾಪ್ತಿಯಾದ ಬುಡ್ಪೆರು. ಮಾಯೆ ಮಸ್ತ್ ಮಲ್ಲ ಬಿರುಗಾಳಿ ಬರ್ಪುಂಡು. ಸೇವಾ ಕೇಂದ್ರಗಳು ಓಪನ್ ಆದಿತ್ತುಂಡಲ ಸಹ ಕೆಲವರು ಸಮಾಪ್ತಿಯಾದ ಬುಡ್ಪೆರು. ಪಂಡ ಸೇವಾ ಕೇಂದ್ರನು ಓಪನ್ ಮಲ್ತುಂಡಲ ಪಂಡ ಸೇವಾ ಕೇಂದ್ರನು ಒಂಜಿ ರಚನೆ ಮಲ್ತಿತ್ತುಂಡಲ ಅಕುಲು ಸಮಾಪ್ತಿಯಾದ ಬುಡ್ಪೆರು ಪನ್ಪೆರು. ಬೂರ್ದು ಬುಡ್ಪೆರು. ಮಾಯೆ ಮಸ್ತ್ ಜಬರ್ದಸ್ತಿ ಆದುಂಡು. ಇಂದು ರಾಮ ಅಂಚನೆ ರಾವಣನ ಲಡಾಯಿ ಆದುಂಡು. ರಾಮ ರಾಮ ಪಂದು ಪನೊಡಾಪುಂಡು. ತ್ರೇತಯುಗತ ರಾಮನು ನೆನಪು ಮಲ್ಪುಜೆರು. ಈ ರೀತಿ ರಾಮ ರಾಮ ಪಂದು ಪರಮಾತ್ಮಗ ಪನೊಡಾಪುಂಡು. ರಾವಣನ ಜೊತೆ ರಾಮನ ಹೋಲಿಕೆ ಮಲ್ಪೊಡಾಪುಂಡು. ರಾಮ ಅಪ್ಪ ಆದುಲ್ಲೆರು. ಶತ್ರು ರಾವಣ ಮಾಯೆ ಆದುಲ್ಲೆರು. ಮಾಯೆಲ ಸಹ ಶಕ್ತಿಶಾಲಿ ಆದುಂಡು. ಇಂದು ಒಂಜಿರಡ್ ಜನಕ್ಕೂ ವಿಚ್ಛೇದನ ಕೊರ್ಪವನ ಗೊಬ್ಬು ಆದುಂಡು. ರಾಮ ನಿಕಲೆಗ್ ಮಾಯ ರಾವಣರ್ದು ತ್ಯಾಗ ಮಲ್ಪವೊಂದುಲ್ಲೆರು. ಮಾಯೆ ಐದು ಬೊಕ್ಕ ಬಾಬಾ ರಾಮರ್ದು ತ್ಯಾಗ ಮಲ್ಪವೊಂಡು. ದೇಹ ಸಹಿತ ಓ ಮಾತ ಸಂಬಂಧಿಲು ಇಂಚಿನವು ದೇಹದ್ದಾದುಂಡು. ಮಾತೆಲ್ಲ ಬುದ್ಧಿರ್ದು ತ್ಯಾಗ ಮಲ್ಪುಲೆ ಪಂದು ಬಾಬಾ ಪನ್ಪೆರು. ಸರ್ವಧರ್ಮ ಯಾನ್ ಇಂಚಿನ ಇಂಚಿನ ಧರ್ಮದಯ ಉಲ್ಲೆ. ಇಂದೇನು ಮರೆತು ತಮ್ಮ ಸ್ವಧರ್ಮಡು ಸ್ಥಿತಾಲೆ. ದೇಹದ ಮಾತಾ ಸಂಬಂಧನು ಮರೆತದು ನಿಕುಲೇನು ನಿಕುಲು ಒಂಟಿ ಪಂದು ತಿರಿಲಿ. ಈ ಪ್ರಪಂಚದ ಪ್ರತಿಯೊಂಜಿ ವಸ್ತುನು ತ್ಯಾಗ ಮಲ್ಪುವೆರು. ಅಶರೀರಿಯಾದ ಬುಡ್ಲೆ. ಎನ್ನಕುಲಾದ್ ಅಂಚನೆ ಎನನು ನೆನಪು ಮಲ್ತುದು ಬಾಬನು ಮರೆತರಡ ಮಾಯದ ಗುಂಡು ತಾಗುಂಡು. ಬಾಬನು ನೆನಪು ಮಲ್ಪುನ ಮಸ್ತ್ ಪುರುಷಾರ್ಥ ಮಲ್ಪುಲೆ. ಮಾಯೆ ಮಸ್ತ್ ಶಕ್ತಿಶಾಲಿಯಾದುಂಡು. ಬಾಬನ ಸ್ವಂತಾದಿತ್ತುಂಡಲ ಸಹ ಐದು ಬೊಕ್ಕ ಮಾಯೆ ತ್ಯಾಗ ಮಲ್ಪದು ಬಾಬರ್ದು ಬುಡ್ಪದು ಬುಡ್ಪುನು. ಬಾಬಗೆ ಏರ್ಲ ವಿಚ್ಛೇದನ ಕೊರ್ರೆ ಬಲ್ಲಿ. ಅರ್ಧ ಕಲ್ಪ ನಿಕುಲು ಎನನು ನೆನಪು ಮಲ್ತೊಂದು ಬೈದರು ನಿಕುಲೆ ಸಂಪೂರ್ಣ ಭಕ್ತರು ಭಕ್ತರತ್ತೆ. ಭಕ್ತಿಲ ಸಹ ನಿಕುಲೆ ಸುರು ಮಲ್ತದಾರು. ಐನೆರ್ದವರ ಬಾಬಾ ಬತ್ತದು ಮಾಯರ್ದು ತ್ಯಾಗ ಮಲ್ಪವೇರು. ನಿಕ್ಲೇನು ನಿಕುಲು ಆತ್ಮ ಪಂದು ತೆರಿಲೆ ಈ ವಸ್ತ್ರನು ಪಂಡ ದೇಹನು ಮರತೊಂದು ಪೋಲೆ ಪಂದು ಬಾಬಾ ಪನ್ಪೇರು. ಇತ್ತೆ ಎಂಕುಲು ಪಿರ ತಿರುಗುದು ಆ ನಾಟಕೊಡು ಸಹ ಪಾತ್ರಧಾರಿಲು ಉಪ್ಪುವ ಅಕಲೆಗ್ಲ ಸಹ ಗೊತ್ತುಪ್ಪುಂಡು. ಇತ್ತೆ 5-10 ನಿಮಿಷರ್ದು ಬೊಕ್ಕ ಎಂಕಲ್ನ ಗೊಬ್ಬು ಪೂರ್ಣಾಪುನ ಸಮಯ ವೈದ್ಯಂಡು. 5 ಬೊಕ್ಕ ಎಂಕುಲು ಇಲ್ಲಾಗ ಪಿದರ್ದು ಪೋಪ ಪಂಡು. ಗೊಬ್ಬು ಪೂರ್ಣಾಪುನ ಸಮಯಡು ಇಂದು ಬುದ್ಧಿಡುಪ್ಪುಂಡು ಸುರುಟು ಉಪ್ಪುಜಿ. ಎಂಕಲ್ನ 84 ಜನ್ಮಲು ಪೂರ್ಣ ಆದುಂಡು ಪಂದು ನಿಕುಲ ಸಹ ತೆರಿಯೊಂದರು. ಬಾಕಿ ಏತು ಸಮಯ ಉಪ್ಪುಂಡು. ಎಂಕುಲು ಏಪ ಸ್ವರ್ಗ ಅತ್ತಂದ ಸುಖ ಧಾಮಕು ಪೋಂದುಲ್ಲ ಪಂದು ನಿಕುಲು ಪನ್ಪರು. ಅಂಡ ಬಾಬಾ ಪನ್ಪೇರು ಈ ಜೀವನಗು ಅಮೂಲ್ಯ ಬೆಲೆ ಇತ್ತಿನ ಜೀವನ ಪಂದು ಲೆಪ್ಪೊಡಾಪುಂಡು. ನಿಕುಲು ಶ್ರೀಮತದ ಮಿತ್ತು ಮಸ್ತ್ ಮಲ್ಲ ಸೇವೆ ಮಲ್ಪರು. ಕೇವಲ ನಿಕುಲು ಪಾಂಡವರೇ ಶ್ರೀಮತದ ಮಿತ್ತು ನಡಪರು. ಗೀತೆ ಇಂಚಿನೆಟ್ಟು ಈ ಪಾತೆರಳು ಇಜ್ಜಿ. ಈ ಬಾಬಾ ಮಸ್ತ್ ಶಾಸ್ತ್ರಳು ಇಂಚಿನೆನು ಓದುದೇರು ಗುರುಕುಲೇನು ಮಲ್ತೊಂದೇರು ಇಂಚಿನ ಮಾತ ಪಾತ್ರದ ಚಟುವಟಿಕೆಲು ಉಂಡೋ ಐನು ನಿಕುಲು ತೆರಿಯೊಂದಾರು. ಶಾಸ್ತ್ರನಂತೂ 5 ಬೊಕ್ಕ ಕುಳುದು ತಯಾರು ಮಲ್ಪೇರು. ಅಕಲಿಗೆ ಎಂಚಿನಲ್ಲ ಗೊತ್ತುಂಡು. ಇಂದು ಸಹ ಡ್ರಾಮಡು ಗೊಬ್ಬು ಮಲ್ತದ್ದಿತ್ತುಂಡು. ಗೀತೆ ಭಾಗವತ ಇಂಚಿನವು ತನ್ನ ತನ್ನ ಸಮಯಡು ಪುನರಾವರ್ತನೆ ಆಪುಂಡು. ಗೀತೆ ಅಪ್ಪೆ ಅಮ್ಮ ಆದುಂಡು. ಗೀತೆಗೆ ಅಪ್ಪೆ ಪಂದು ಲೆಪ್ಪೊಡಾಪುಂಡು. ಕುಡ ಒವ್ವೆ ಪುಸ್ತಕಗೂ ಅಪ್ಪೆ ಪಂದು ಲೆಪ್ಪುಜೇರು. ಇಂದೆತ್ತ ಪುದರೆ ಗೀತಾ ಮಾತಾ ಆದುಂಡು. ಎಡ್ಡೆ ವಿಷಯ. ಐನು ಏರ್ ರಚನೆ ಮಲ್ತದೇರು. ಸುರುಕು ಪುರುಷ ಸ್ತ್ರೀನು ದತ್ತು ದೆತೊನುವೆ ರತ್ತೆ. ಪುರುಷ ಮದುವೆ ಮಲ್ತೊನುವೆ. 5 ಬೊಕ್ಕ ಮೋನೆರ್ದು ಸಾರಿ 5 ಬೊಕ್ಕ ಬಾಯರ್ದು ಪನ್ಪೇರು ಎನ್ನ ಸ್ತ್ರೀ ಆದುಲ್ಲಲು ಪಂದು. ಐನೆರ್ದವರ ರಚಯಿತ ಆದುಲ್ಲೆರತ್ತೆ. 5 ಬೊಕ್ಕ ಅಕ್ಲೆಗ್ ಜೋಕುಲಾಂಡಲ ಸಹ ಪನ್ಪೇರು ಮುಕುಲು ಎನ್ನಕುಲು ಪಂದು. ಜೋಕುಲ ಸಹ ಪನ್ಪೇರು ಬೇರು ಎನ್ನಪ್ಪ ಆದುಲ್ಲೆರು. ನಿಕುಲ್ಲ ಸಹ ಅಪ್ಪನ ಮುಖವಂಶಾವಳಿ ಆದುಲ್ಲರು. ಬಾಬಾ ಎಂಕುಲು ಈರ್ನಾರಾದುಲ್ಲ. ಈತ ಸಮಯ ಎಂಕುಲು ಮಾಯದ ಮತದ ಮಿತ್ತು ನಡತೊಂದು ಬೈದ. ಇತ್ತೆ ಈರ್ನ ಮತದ ಮಿತ್ತು ನಡಪುವ ಮಾಯೆ ಮತನು ಕೊರ್ಪುಜಿ ಪಂಡ ಎದುರುಡು ಮತನು ಕೊರ್ಪುಜಿ. ಈ ಆ ರೀತಿ ಪಾತ್ರ ಮಲ್ಪೇರು. ಮುಲ್ಪ ಬಾಬಾ ಕುಳ್ದು ತೆರಿಪವೇರು. ನಿಕುಲು ಭಾರತವಾಸಿಲು ಆದುಲ್ಲರು. ನಿಕ್ಲೆ ಗೊತ್ತುಂಡು ಭಾರತನೇ ಮುಕುಟಮಣಿ ಆದೊತ್ತುಂಡು. ಇತ್ತೆ ರಡ್ಡು ಕಿರೀಟೊಲ್ಲ ಇಜ್ಜಿ. ಹೋಳಿ ಪಂಡ ಪವಿತ್ರತೆಲ ಸಹ ಇಜ್ಜಿ, ಅಪವಿತ್ರತೆಲ ಸಹ ಇಜ್ಜಿ. ಹರ್ ಹೋಲಿನೆಸ್ his holiness ಪಂದು ಗಾಯನ ಮಲ್ಪೊಡಾಪುಂಡು. ಸ್ತ್ರೀ ಪುರುಷರು ರಡ್ಡು ಜನಲ ಹರ್ ಹೋಲಿನೆಸ್ his holiness ಪಂದು ಪನ್ಪೇರು. ಸನ್ಯಾಸಿಲೆಗ್ his holiness ಪಂದು ಪನ್ಪೇರು. ಆಂಡ ಪ್ರವೃತ್ತಿ ಮಾರ್ಗನೇ ಇಜ್ಜಿ. ಪ್ರವೃತ್ತಿ ಮಾರ್ಗನೇ ಇಜ್ಜಿ. ಪ್ರವೃತ್ತಿ ಮಾರ್ಗದಕುಲ ತೆರಡ ಸ್ತ್ರೀ ಪುರುಷರು ರಡ್ಡು ಜನಲ ಪವಿತ್ರ ಆದುಪ್ಪೇರು. ಐನಿರ್ದವರ ಸತ್ಯಗೊಟ್ಟು ರಡ್ಡು ಜನಲ ಪವಿತ್ರ ಆದುಪ್ಪೇರು. ಓಯ್ಕ್ ಸಂಪೂರ್ಣ ಪವಿತ್ರತೆ ಪಂದು ಲೆಪ್ಪೊಡಾಪುಂಡು. ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಪವಿತ್ರ ಆದುಪ್ಪುಂಡು. ಮುಲ್ಪ ಪತಿತ ಪ್ರಪಂಚಡು ರಡ್ಡುಲ ಪವಿತ್ರ ಆದುಪ್ಪೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕುಲು ಬಾಬನ ಎದುರುಡು ಕೇಣೊಂದುಲ್ಲರು. ಓಯ್ಕ್ ಜ್ಞಾನದ ಸುರಿಮಲೆ ಅತನ ಬರ್ಸ ಪಂದು ಲೆಪ್ಪೊಡಾಪುಂಡು. ಅವು ವಿಷದ ಸುರಿಮಲೆ ಆದುಂಡು. ಇದು ಜ್ಞಾನಾಮೃತದ ಸುರಿಮಲೆ ಆದುಂಡು. ಅಮೃತನು ಬುಡ್ದು ವಿಷನು ದಾಯಗ ತಿನ್ಪುನಿ ಪಂದು ಗಾಯನಲ ಸಹ ಉಂಡು. ಇತ್ತೆ ನಿಕುಲಿಗೆ ಜ್ಞಾನಾಮೃತ ತಿಕ್ಕೊಂದುಂಡು. ಇಂದೆರ್ದೆ ಅಮೃತ ಸರ್ ಪುದರ್ ಬತ್ತದುಂಡು. ಬಾಕಿ ಕೆರೆಕುಳು ಮಸ್ತ್ ಉಂಡು. ಮಾನಸ ಸರೋವರಲ ಸಹ ಉಂಡತ್ತೆ. ಮಾನಸ ಸರೋವರವಾದುಂಡು, ಮನುಷ್ಯನ ಸರೋವರ ಅಂತೂ ಇಜ್ಜಿ. ಇಂದು ಸರೋವರವಾದುಂಡು. ಇಂದಕ್ಕೆ ಮಾನಸ ಸರೋವರ ಸರೋವರ ಪಂಡ್ಲ ಲೆಪ್ಪೊಡಾಪುಂಡು. ಜ್ಞಾನ ಸಾಗರಗಳ ಸಹ ಉಳ್ಳೇರು. ಕೆಲವರು ನದಿಕುಳು, ಕೆಲವು ಕಾಲುವೆಲು, ಕೆಲವರು ಕೊಳಕುಳು ಆಯ್ದು ಬಿಡ್ಪೇರು. ನಂಬರ್ ವಾರದುಲ್ಲೇರತ್ತೆ. ಕಲ್ಪದ ಪಿರವಡು ಬಾಬಾ ತೆರಿಪದೇರು. ಇತ್ತೆಲ ಸಹ ತೆರಿಪಾಂದುಲ್ಲೇರು ಪಂದು ಜೋಕುಳು ತೆರಿಯೊಂದೇರು. ಎಂಕುಲು ಬಾಬರ್ದು ರಾಜಯೋಗನು ಕಲ್ತೊಂದುಲ್ಲ ಪಂದು ನಿಕುಲು ನಿಶ್ಚಯ ಮಲ್ತೊಂದುಲ್ಲರು. ಒಯ್ದು ಎಂಕುಲು ಸ್ವರ್ಗಗು ಮಾಲೀಕಾದುಲ್ಲ. ಪ್ರಜೆಕುಲ ಸಹ ಪನ್ಪೇರು ಎಂಕುಲು ಮಾಲೀಕಾದುಲ್ಲ ಪಂದು. ಎಂಕುಲ ಭಾರತ ಮಾತೆರ್ದಲ ಶ್ರೇಷ್ಠವಾದಿತ್ತನು ಪಂದು ಭಾರತವಾಸಿಲು ಪನ್ಪಿರತ್ತೆ. ಇತ್ತೆ ಎಂಕಲ್ನ ಭಾರತ ಮಾತೆರ್ದಲ ಕನಿಷ್ಠ ಆದ್ ಬುಡ್ತುಂಡು. ಎಂಕಲ್ನ ಭಾರತ ಮಾತೆರ್ದಲ ಶ್ರೇಷ್ಠಾಚಾರಿ ಆದಿತ್ತುಂಡು. ಇತ್ತೆ ಎಂಕಲ್ನ ಭಾರತ ಮಸ್ತ್ ಶ್ರೇಷ್ಠ ಭ್ರಷ್ಟಾಚಾರಿ ಆದ್ ಬುಡ್ತುಂಡು. ಬೊಕ್ಕ ಒವ್ವೆ ಖಂಡಗು ಈ ರೀತಿ ಪನ್ಪುಜೆರ್. ಏಪ ಭಾರತ ಪ್ರಾಚೀನವಾದಿತ್ತುಂಡು ಅಪಗ ಎಂಕುಲು ಇಜ್ಜಂಡು ಪಂದ್ ಮಾತಾ ಧರ್ಮದಕಲೆಗ್ಲ ಗೊತ್ತುಂಡು. ಸತ್ಯಗೊಟ್ಟು ಕೇವಲ ಭಾರತವಾಸಿಲೇ ಇಪ್ಪುವೆರ್. ಗಾಯನಲ ಸಹ ಉಂಡು. ಕ್ರೈಸ್ತರ್ದಲ 3000 ವರ್ಷದ ಸುರುಕು ಭಾರತನೇ ಇತ್ತುಂಡು. ಅಂಚನೆ ಒವ್ವೆ ಧರ್ಮ ಇಜ್ಜಂಡು. ಪೊಸ ಪ್ರಪಂಚಡ್ ಪೊಸ ಭಾರತ ಇತ್ತುಂಡು. ಇತ್ತೆ ಪರತ್ ಭಾರತ ಉಂಡು. ಭಾರತ ಸ್ವರ್ಗ ಆದಿತ್ತುಂಡು. ಆಂಡ ಏರ್ನ ಬುದ್ಧಿಡ್ಲ ಪೂರ್ಣ ಕುಲ್ಲುಜಿ. ಇಂದು ಮಸ್ತ್ ತೆರಿಯುನ ಪಾತೆರ ಆದುಂಡು. ಬಾಬಾ ನಿಕ್ಲೆಗ್ ತೆರಿಪಾವೊಂದುಲ್ಲೆರ್. ನಿಕುಲು ಪ್ರಾಕ್ಟಿಕಲ್ಡ್ ಕರ್ತವ್ಯನು ಮಲ್ತೊಂದುಲ್ಲೆರ್. ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಸತ್ಯ ಸತ್ಯ ವ್ಯಾಸ ಆದುಪ್ಪೊಡು. ಸತ್ಯ ಗೀತೆನ್ ತೆರಿಪಾವೊಡು. ನಿಕುಲು ಒವ್ವೆ ಪುಸ್ತಕ ಕೈಟ್ ದೆತೊನ್ರೆ ಬಲ್ಲಿ. ಎಂಕುಲು ನಿಕುಲು ರೂಪ ವಸಂತ ಆದುಲ್ಲೆರ್. ನಿಕುಲ್ನ ಆತ್ಮ ಗೀತಾ ಜ್ಞಾನನು ಜ್ಞಾನಸಾಗರ ಬಾಬರ್ದ್ ಕೇನುಂಡು. ನಿಕುಲ್ನ ಬುದ್ಧಿಡು ಒರಿಯೇ ಬಾಬಾ ಉಲ್ಲೆರ್. ಬೊಕ್ಕ ಒವ್ವೆ ಗುರು ಗೋಸಾಯಿ ಸಾಧು ಸಂತೆರ್ ಇಂಚಿನಕುಲು ನಿಕುಲ್ನ ಬುದ್ಧಿಡಿಜ್ಜೆರ್. ಎಂಕುಲು ಜ್ಞಾನಸಾಗರ ಪರಮಪಿತ ಪರಮಾತ್ಮನ ಮೂಲಕ ಕೇಣೊಂದುಲ್ಲ. ಏರೆಗ್ ಸತ್ ಶ್ರೀ ಅಕಾಲ ಪಂದ್ ಲೆಪ್ಪೊಡಾಪುಂಡು ಪನ್ಪುನೇನು ನಿಕುಲು ಪನ್ಪರ್. ಶಬ್ದ ಏತ್ ಮಧುರವಾದುಂಡು. ಅಕಾಲಿದಕುಲು ಮಸ್ತ್ ಜೋರಾದ್ ಸತ್ ಶ್ರೀ ಅಕಾಲ ಪಂದ್ ಪನ್ಪೆರ್. ಮುಲ್ಪ ನಿಕುಲು ಜೋಕುಲು ಜ್ಞಾನದ ನರ್ತನ ಮಲ್ಪರ್. ಆಯ್ನೆರ್ದವರ ಸತ್ ಸೋ ಬಿಟೋ ನಚ್ ಪಂಡ ಸತ್ಯವಾದಿತ್ತುಂಡ ಖುಷಿರ್ದ್ ನರ್ತನ ಮಲ್ಪುಲೆ ಮಲ್ಪರು ಪಂದ್. ಐರ್ದ್ ಬೊಕ್ಕ ನಿಕುಲು ಪೋದು ರಾಸವಿಲಾಸ ಮಲ್ಪರು. ಮೀರಾ ಸಹ ಧ್ಯಾನೊಡು ರಾಸ್ ಇಂಚಿನನ್ ಮಲ್ತೊಂದಿತ್ತಲ್. ಆಂಡ ಅಕುಲು ಭಕ್ತಿನ್ ಮಲ್ತೊಂದೆರ್. ನಿಕುಲು ಒವ್ವೇ ಭಕ್ತಿನ್ ಮಲ್ಪುಜೆರ್. ದಿವ್ಯ ದೃಷ್ಟಿದಾತ ಬಾಬಾ ಸ್ವಯಂ ನಿಕ್ಲೆಗ್ ಓದಾವೊಂದುಲ್ಲೆರ್. ಮಸ್ತ್ ಜೋಕುಲು ಸಾಕ್ಷಾತ್ಕಾರ ಮಲ್ತೊಂದು ಉಪ್ಪುವೆರ್. ಆಯ್ನೆರ್ದವರ ಮನುಷ್ಯರು ಇಂದು ಅಂತೂ ಜಾದು ಆದುಂಡು ಪಂದ್ ತೆರಿಯುವೆರ್. ಜೋಕುಲು ವಿದ್ಯೆನ್ ತಿರ್ಗೊಂದು ಬಲ್ತೊಂದು ಪಂಡ ಜೋಕುಲು ವಿದ್ಯೆಡ್ ಸುತ್ತೊಂದು ಬಲ್ತೊಂದು ಉಪ್ಪುವೆರತ್ತೆ. ನಿಕ್ಲೆಗಾದ್ ಸಹ ಈ ಗೊಬ್ಬು ಉಂಡು. ಇಂದು ಒವ್ವೆ ಸಬ್ಜೆಕ್ಟ್ ಅತ್ತ್. ಇಂದೆಕ್ ಅಂಕಲು ಉಪ್ಪುಜಿ. ಆಟೊಗು ಅಂಕಲು ಉಪ್ಪುಜಿ. ಮುಲ್ಪಲ ಸಹ ಆ ಗೊಬ್ಬುಡು ಏರ್ ಉಪ್ಪುವೆರೋ ಅಕಲೆಗ್ ಜ್ಞಾನದ ಮಾರ್ಕ್ಸ್ ತಿಕ್ಕುಜಿ. ಇಂದೆಕ್ ಅವ್ಯಕ್ತ ಗೊಬ್ಬು ಪಂದ್ ಲೆಪ್ಪೊಡಾಪುಂಡು. ಅವು ವ್ಯಕ್ತ ಗೊಬ್ಬು ಇಂದು ಅವ್ಯಕ್ತ ಗೊಬ್ಬು. ರಾಸ್ ಇಂಚಿನವು ಮಲ್ಪುನಕಲೆಗ್ ಮಾರ್ಕ್ಸ್ ತಿಕ್ಕುಜಿ. ಆಯ್ನೆರ್ದವರ ಬಾಬಾ ತೆರಿಪೆರ್ ಧ್ಯಾನೊರ್ದುಲ ಜ್ಞಾನ ಎಡ್ಡೆವು ಶ್ರೇಷ್ಠವಾದುಂಡು. ಧ್ಯಾನ ಅಂತೂ ಕೇವಲ ಎಂಕಲ್ನ ಗುರಿ ಉದ್ದೇಶದ ಸಾಕ್ಷಾತ್ಕಾರವಾದುಂಡು. ಇಂದು ಆದುಂಡು ರಾಜಯೋಗ. ಗುರಿ ಉದ್ದೇಶ ಬುದ್ಧಿಡುಂಡು. ಅಕುಲಂತೂ ಈ ಕಣ್ಣುರ್ದು ತೂಪೆರ್. ಎಂಕುಲು ಇಂಚಿನಕುಲಾದುಲ್ಲ. ಮೂಲಂತೂ ನಿಕಲ್ನ ಆದುಂಡು. ಭವಿಷ್ಯಗಾದ್ ಗುರಿ ಉದ್ದೇಶ ರಾಜಕುಮಾರ ರಾಜಕುಮಾರಿ ಆವೊಡಾಪುಂಡು. ಐರ್ದ್ ಬೊಕ್ಕ ನಿಕುಲು ಮಹಾರಾಜ ಮಹಾರಾಣಿ ಆಪರ್. ಗುರಿ ಉದ್ದೇಶ ಇಜ್ಜಂದೆ ಒಂಜಿ ವೇಳೆ ಕಾಲೇಜಿಡ್ ಕುಲ್ಲುಂಡರ್ಡ ಅಕ್ಲೆಗ್ ಎಂಚಿನ ಪನೊಡಾಪುಂಡು. ಭಾರತದ ಬೇತೆ ಸತ್ಸಂಗಡ್ ಒವ್ವೆ ಗುರಿ ಉದ್ದೇಶ ಉಪ್ಪುಜಿ. ಇಂದೆಕ್ ವಿಶ್ವವಿದ್ಯಾಲಯ ಪಂದಾಂಡಲ ಲೆಪ್ಪೊಲಿ. ಪಾಠಶಾಲೆ ಎಂಚಿನಾಂಡಲ ಲೆಪ್ಪೊಲಿ. ಸತ್ಸಂಗಗು ಏಪಲ ಪಾಠಶಾಲೆ ಪಂದ್ ಲೆಪ್ಪುಜೆರ್. ನಿಕುಲು ಜೋಕುಲೆಗ್ ಗೊತ್ತುಂಡು ಎಂಕುಲು ಪತಿತ ಪಾವನ ಗಾಡ್ ಫಾದರ್ಲಿ ವಿಶ್ವವಿದ್ಯಾಲಯಡ್ ಓದೊಂದುಲ್ಲ ಪಂದ್. ಪೂರ್ತಿ ವಿಶ್ವನು ನಿಕುಲು ಪವಿತ್ರ ಸ್ವರ್ಗವಾದ್ ಮಲ್ಪರು. ಏರ್ ಮಲ್ಪೆರೋ ಅಕುಲೇ ಕುಡ ರಾಜ್ಯ ಮಲ್ಪೆರು. ಆಂಡ ಮಾತೆರ್ಲ ಸ್ವರ್ಗಗ್ ಮಾಲೀಕ ಆಪೆರ್ ಪಂದ್ ಅತ್ತ್. ಏರ್ ಪೂರ್ತಿ ನರಕವಾಸಿ ಆದುಲ್ಲೆರೋ ಏರ್ ಮಾತ ದ್ವಾಪರೊರ್ದು ಭಕ್ತಿನ್ ಮಲ್ತುದೆರ್ ಅಕುಲೇ ಸ್ವರ್ಗವಾಸಿ ಆಪೆರ್. ಬಾಕಿ ಮನುಷ್ಯರು ಮಾತೆರ್ಲ ಸಾಸಿವೆದ ಅಂಚ ಪುಡಿಯಾದ್ ಸಮಾಪ್ತಿಯಾದ್ ಬುಡ್ಪೆರ್. ಆತ್ಮಲು ವಾಪಸ್ ಬಾಬನ ಕೈತಲ್ ಪೋಪೆರ್. ಏತ್ ಮಲ್ಲ ವಿನಾಶ ಆಪುಂಡು. ಇತ್ಯಂತ ಮಸ್ತ್ ಪ್ರಜೆಕುಲುಲ್ಲೆರ್ ಕುಲೊಂದು ಏತ್ ಲೆಕ್ಕ ಮಲ್ಪುನವು ನಿಖರವಾದ್ ಲೆಕ್ಕ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಪ್ರಪಂಚಡ್ ಏತೊಂಜಿ ಮನುಷ್ಯರುಲ್ಲೆರ್ ಮೊಕುಲು ಮಾತ ಸಮಾಪ್ತಿ ಆಪೆರ್. ಜೋಕುಲೆಗ್ ಆಳದ ಮರತ ಉದಾಹರಣೆ ತೆರಿಪಾವೊಡಾಪುಂಡು. ಕಲ್ಕತ್ತೋಡು ಮಸ್ತ್ ಮಲ್ಲ ವೃಕ್ಷ ಉಂಡು. ಐಕ್ ತಲಪಾಯ ಇಜ್ಜೇ ಇಜ್ಜಿ. ಬಾಕಿ ಪೂರ್ತಿ ವೃಕ್ಷ ಉಂತುದುಂಡು. ಇತ್ತೆ ದೇವಿ ದೇವತಾ ಧರ್ಮಲ ಸಹ ಉಂಡು. ಆಂಡ ಐತ ಪುದರ್ ಪ್ರಾಯಲೋಪಾದ್ ಬುಡ್ತುಂಡು. ತಲಪಾಯನೆ ಇಜ್ಜಿ ಪಂದತ್. ಸಡಿಲವಾದಿತ್ತುಂಡಲ ಎಂಚಿನಾಂಡಲ ಚಿಹ್ನೆ ಉಪ್ಪುಂಡತ್ತೆ. ಪ್ರಾಯಲೋಪದ ಅರ್ಥನೇ ಬಾಕಿ ಒಂತೆ ಒರಿದುಂಡು ಪಂದಾದುಂಡು. ಚಿತ್ರ ಉಂಡು ಭಾರತಡ್ ಲಕ್ಷ್ಮೀ ನಾರಾಯಣೆರ್ ರಾಜ್ಯ ಮಲ್ತೊಂದಿತ್ತೆರ್. ಇಂದು ಅಂತೂ ಮಸ್ತ್ ಸಹಜವಾದುಂಡು. ಆಂಡ ಮಾಯಾ ರಾವಣೆ ಬುದ್ಧಿಗ್ ಬೀಗ ಪಾಡ್ದು ಬುಡ್ಪೆ. ಪರಮಪಿತ ಪರಮಾತ್ಮ ಬುದ್ಧಿವಂತರಿಗೆ ಬುದ್ಧಿವಂತ ಆದುಲ್ಲೆರ್. ಮನುಷ್ಯರಡ ಬುದ್ಧಿ ಉಂಡು. ಆಂಡ ಬುದ್ಧಿಗ್ ಬೀಗ ಪಾಡೊಡಾಪುಂಡು. ಕಲ್ಲು ಬುದ್ಧಿ ಆದ್ ಬುಡ್ತೆರ್. ಇತ್ತೆ ಕುಡ ನಿಕ್ಲೆನ್ ಪಾರಸ ಬುದ್ಧಿದಕುಲಾದ್ ಮಲ್ಪೆರ್. ಆತ್ಮನೇ ಮಲ್ಪೆರ್. ಬುದ್ಧಿ ಆತ್ಮಡು ಉಪ್ಪುಂಡತ್ತೆ. ನಿಕುಲು ಕಲ್ಲು ಬುದ್ಧಿದಕುಲು ಎರ್ಮೆ ಬುದ್ಧಿದಕುಲು ಪಂದ್ ಪನ್ಪೆರೆ ಇಜ್ಜಿ. ಮುಲ್ಲ ಸಹ ಅಂಚೆನೆ. ಎಂಚಿನ ತೆರಿಪಾಂಡಲ ಸಹ ತೆರಿಯುಜೆರ್ ಶ್ರೀಮತದ ಮಿತ್ತ್ ನಡಪುಜೆರ್. ಜೋಕುಲೆ ಅಂಧೆರೆಗ್ ಊರುಗೋಲಾದ್ ಪಂದ್ ಶ್ರೀಮತ ಪಂದ್ ಪನ್ಪುಂಡು. ಕೇನೊಡು ಅಂಚನೆ ತೆರಿಪಾವೊಡು ಆಯಿನೆಡ್ದಾವರ ಸರ್ವಿಸ್ ಡ್ ದೂರ ಪೋಡಾಪುಂಡು. ಒಂಜೇ ಜಾಗಡ್ ಕುಲ್ಯರ ಬಲ್ಲಿ. ಇತ್ತೆ ನಿಕುಲು ಜ್ಞಾನ ಅಂಚನೆ ಯೋಗನು ಕಲ್ತೊಂದುಲ್ಲರ್. ಅಲ್ಪ ಮುಲ್ಪ ನಿಕುಲು ಶಿವಬಾಬಾನ ಎದುರುಡು ಕುಲ್ದರ್ ಆಸ್ತಿನ್ ಪಡೆಯರೆ ಸಹಜ ರಾಜಯೋಗನು ಕಲ್ತೊಂದುಲ್ಲರ್. ವಿಷ್ಣುಪುರಿತ ರಾಜಧಾನಿನ್ ಪಡೆಯೊನ್ರೆ ನಿಕುಲು ಬೈದರ್. ವಿಷ್ಣುವಿನ ವಿಜಯಮಾಲೆ ಆಪುಂಡು. ಇತ್ತೆ ನಿಕುಲು ಡ್ರಾಮದ ರಹಸ್ಯನು ಎಡ್ಡೆ ತೆರಿಯೊಂದರ್. ನಿಕಲೆಗ್ ಗೊತ್ತುಂಡು ಮುಲ್ಪ ದೈವಿ ಸಾಮ್ರಾಜ್ಯ ಇತ್ತುಂಡು. ಸತ್ಯಯುಗ ಆದಿಡ್ ರಾಜ ರಾಣಿಯರಿತ್ತೆರ್. ಇತ್ತೆ ಕಲಿಯುಗ ಅಂತ್ಯಡು ರಾಜ ರಾಣಿ ಪಂದ್ ಲೆಪ್ಪೊಡಾಪುಜಿ. ಆಂಡ ಸರಕಾರಗ್ ಸಹಾಯಕರಾದ ಮಹಾರಾಜನ ಟೈಟಲ್ ಸಿಕ್ಕುಂಡು. ರಾಯ್ ಸಾಹೇಬ್, ರಾವ್ ಬಹದ್ದೂರ್ ಪಂದ್ ಈ ಸರ್ಕಾರಲ ಸಹ ಬಿರುದುನು ಕೊರೊಂದಿತ್ತುಂಡು. ಇತ್ತೆ ಅಂತೂ ನಿಕಲೆಗ್ ಪ್ರಾಕ್ಟಿಕಲ್ ಮಸ್ತ್ ಮಲ್ಲ ಟೈಟಲ್ ತಿಕ್ಕುಂಡು. ನಿಕುಲು ಹರ್ ಹೋಲಿನೆಸ್, his holiness ಮಹಾರಾಜ ಮಹಾರಾಣಿ ಆಪರ್. ನಿಕಲ್ನ ಮಿತ್ತ್ ಡಬಲ್ ಕಿರೀಟ ಉಂಡು. ಸುರು ಸುರುಕು ಪವಿತ್ರ ರಾಜ್ಯ ಉಪ್ಪುಂಡು, ಐದು ಬೊಕ್ಕ ಅಪವಿತ್ರ ರಾಜ್ಯ ಉಪ್ಪುಂಡು. ಇತ್ತೆ ಅಪವಿತ್ರ ಆದ್ ಬಿಡ್ತೇರ್ ರಾಜ್ಯನೇ ಇಜ್ಜಿ. ಪ್ರಜೆಕಲ್ನ ಮಿತ್ತ್ ಪ್ರಜೆಕಲ್ನ ರಾಜ್ಯ ಉಂಡು. ಡ್ರಾಮೊಡು ತೆರಿಯೊಣ್ಣಂಚಿನವು ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ, ಪ್ರತಿದಿನ ಜ್ಞಾನಾಮೃತದ ಮಾನಸ ಸರೋವರಡು ಮೀದ್ ಆತ್ಮ ಬೊಕ್ಕ ಶರೀರ ರಡ್ಡೆನ್ಲ ಪಾವನ ಮಲ್ಪೊಡು. ಮಾಯದ ಮತನು ಬುಡ್ದು ಬಾಬನ ಮತ ತಲಕ ನಡಪೊಡು. ರಡ್ಡ್, ಇಂದು ಅಮೂಲ್ಯ ಸಂಗಮದ ಸಮಯವಾದುಂಡು. ಈ ಸಮಯ ಶ್ರೀಮತ ತಲಕ ನಡಪುನ ಸೇವೆನು ಮಲ್ಪುಂಡು. ಸತ್ಯ ವ್ಯಾಸ ಆದ್ ಸತ್ಯ ಗೀತೆನು ಕೇನೋಡು ಬೊಕ್ಕ ಕೇನ್ಪಾವೊಡು. ರೂಪ ಬಸಂತಾವೊಡು ಪಂಡ ಜ್ಞಾನನು ಕೊರ್ಪುನಕುಲಾವೊಡು. ವರದಾನ, ಮಸ್ತ್ ಪ್ರಕಾರದ ಸೂರ್ದು ರಕ್ಷಣೆ ಮಲ್ಪೆರೆ ಬೊಕ್ಕ ಸರ್ವರೆನ್ಲ ರಕ್ಷಣೆ ಮಲ್ಪುನಂಚಿನಕ್ಲೆ ಸತ್ಯ ದಯಾ ಹೃದಯ ಭವ. ಇತ್ತೆದ ಮಾನವೇ ಮಸ್ತ್ ಪ್ರಕಾರದ ಸೂಟು ಪೊತ್ತೊಂದುಲ್ಲೆ. ಮಸ್ತ್ ಪ್ರಕಾರದ ದುಃಖ ಚಿಂತೆ ಸಮಸ್ಯೆಲು ಬೇತೆ ಬೇತೆ ಪ್ರಕಾರದ ಈ ಪೆಟ್ಟುಲು ಆತ್ಮದ ಮಿತ್ತು ಬೂರೊಂದುಂಡು. ಈ ಸೂ ಬದುಕಿಲೆಕ್ಕನೆ ಪೊತ್ತವನಂಚಿನ ಅನುಭವ ಮಲ್ಪವುಂಡು. ಆಂಡ ನಿಕುಲು ಇಂಚಿನ ಜೀವನೊಡ್ದು ಪಿದಯಿ ಬತ್ತುದು ಶ್ರೇಷ್ಠ ಜೀವನೊಡು ಬರ್ಪರು. ನಿಕುಲು ಶೀತಲ ಸಾಗರದ ದಡಟು ಕುಲ್ದರು. ಅತೀಂದ್ರಿಯ ಸುಖ ಶಾಂತಿದ ಪ್ರಾಪ್ತಿಡ್ ಸಮಾವೇಶ ಆದುಲ್ಲರ್. ಆಯ್ನೆರ್ದವರ ದಯಾ ಹೃದಯಾದ್ ಬೇತೆ ಆತ್ಮೊಳೆಗಳ ಸಹ ಮಸ್ತ್ ಪ್ರಕಾರದ ಸೂರ್ದು ರಕ್ಷಣೆ ಮಲ್ಪುಲೆ. ಗಲ್ಲಿ ಗಲ್ಲಿಡ್ ಜ್ಞಾನ ಸ್ಥಾನ ಆದ್ ಮಲ್ತೊಂದು ಮಾತೆರೆಗ್ಲ ಆಶ್ರಯ ಕೊರ್ಲೆ. ಸ್ಲೋಗನ್, ಏರೆಗ್ ಒರಿ ಬಾಬನ ಜೊತೆ ಸತ್ಯ ಪ್ರೀತಿ ಉಂಡು ಅಕ್ಲೆಗ್ ಅಶರೀರಿ ಆಪುನವು ಸಹಜ ಆದುಂಡು. ಅಚ್ಚಾ, ಓಂ ಶಾಂತಿ.